ಹಾಯ್ ಗುಡ್ ಮಾರ್ನಿಂಗ್ ಮಾತ್ರೆಕ್ಲಾ ಇನ್ನಿಲ್ಲೇನು ಕಂಡೆ ವ್ಲಾಗ್ ಶುರು ಮಲ್ತೊಂದುಲ್ಲೆ ಕಂಡೆ ಚಾಪುರ ಅಂಡ್ ಕೊಡೆನ್ ಇಡ್ಲಿ ಬೇಯ್ಪದಿನ ನಿಗಲೆ ತೋಜತಿನಿ ಹೆಚ್ಚಿ ನೆನಪೋದಿತ್ತು ವಿಡಿಯೋ ಮಲ್ಪಾರೆ ಅಂಚನೆ ಕಾಂಡೆಲ್ಲ ಇಡ್ಲಿ ಇತ್ತುಂಡು ಅವೆ ಬಂದ ಇತ್ತು ಇಡ್ಲಿ ಪೂರ ಬೇಯ್ಪಾದ ಇಡ್ಲಿ ಚಾ ಪರ್ತ್ ಮತ್ತೆ ಕುದೊಂದಿನಿ ಶಾಲ್ನೆಕ ಬೈದಿತ್ತೇರು ಎಲ್ಲರೂ ತೀರ್ಕ್ ಪೋರೆ ಅರ್ಲ ಐತೆ ಪಿದಾಡೊಂದು ಇಡ್ಲೇರ್ ಪೋರೆ ಈಗ ಶಾಲ್ನೆಕ ಬೈದೇರೆ ಮೊದಲೇರು ಕೋಡೆದ ವಿಡಿಯೋ ಇಟ್ಲಾಯ್ತು ತರುತ್ತೇನೆ ಹಾಯ್ ಮಲ್ಪಿ ಹಾಯ್ ಇತರ ಪೂರ ಪಿದಾಡ್ನಿ ಅಂಚ ಇಂಕ್ಲ ನೀರು ಕಂಡ್ರೆ ಪೋರು ಪಕ್ಕ ಬರೀತೆ ಒಂದುಲ್ಲೆ ಏನು ಅಂತೆ ಸ್ಟಿಚ್ಚಿಂಗ್ದ ಕೆಲಸ ಬಾಕಿ ಉಂಡು ಡ್ರೆಸ್ ಪೊಲ್ಲುದು ಅರ್ಧ ದೀತೆ ಅವೆ ನೀನಿತ್ತೆ ಪುಲ್ಲುವೆ ಬಂದು ದಿನೋಲೇನು ನೊಂತೆ ಪೊಲ್ಲೊಡು ಬಂದು ಪೊಲ್ಲರೆಗೆ ಪುರ್ಸೊತ್ಲ ಅಪ್ಪುಜಿ ಪಕ್ಕ ಒಂಚೂರು ಸೆಕೆ ಆನಾಗ ಮಷಿನ್ಡು ಕುಲ್ಲರೆಗೆ ಬೇಗ ಪುಂಡು ಬಂದು ಮನ್ಪದೆ ಕುಲ್ಲೊಂದಿತ್ತೆ నేను ಕಂಪ್ಲೀಟ್ ಆಯ್ಬಕ್ಕ ನಿಕ್ಕಲೆ ತೋಜಾವೆನೆ ನೀನು ಡ್ರೆಸ್ ಒಂಚಿ ಪೊಲ್ಲೊಡೊಂದುಲ್ಲೆ ಪ್ಯಾಂಟ್ದ ಕಟ್ಟಿಂಗ್ ಪೂರ ಮಲ್ತೇನೆ ಪ್ಯಾಂಟ್ ಕಟ್ಟಿಂಗಲ್ಲಿ ಈಸಿ ಮಸ್ತ್ ಜನಕ್ಕೆ ಏನಾರು ಪ್ಯಾಂಟ್ ಪುಲ್ಲರೆ ಬಂಗ ನಂದು ಅಂಡ ಪ್ಯಾಂಟ್ದ ಕಟ್ಟಿಂಗ್ ಮಸ್ತ್ ಈಸಿ ನಮಕ್ ಡ್ರೆಸ್ದ ಒಂಚೂರು ಬಂಗ ಪ್ಯಾಂಟ್ ಪೊಲ್ಲರೆ ಎಂಕ್ ಮಸ್ತ್ ಈಸಿ ಪ್ಯಾಂಟ್ ಪೊಲ್ಲೋನು ಈಸಿ ಡ್ರೆಸ್ ಒಂಚೂರು ಟಾಪ್ ಮಿತ್ತದ ಟಾಪ್ ಪೊಲ್ಲರೆ ಎಂಕ್ ಆಡಾಪಿನಿ ತೇನ್ ಪ್ಯಾಂಟ್ ಕಟ್ಟಿಂಗ್ ಅಂಡ್ ಫಸ್ಟ್ ನೇಪಲ ಪ್ಯಾಂಟ್ ಪೊಲ್ಲುನು ಆಡದು ಬೊಕ್ಕ ಟಾಪ್ ಪೊಲ್ಲುನು ಟಾಪ್ ಕಟ್ಟಿಂಗ್ ಬೊಕ್ಕ ತೋಜಾವೆನೆ ಡ್ರೆಸ್ದ ಮೆಜರ್ಮೆಂಟ್ ಲ ದೆತ್ತೊಂದುಲ್ಲೆ ಡ್ರೆಸ್ ಕಟ್ಟಿಂಗ್ ಮಲ್ಪುನು ಬೊಕ್ಕ ಸ್ಟಿಚ್ ಆಯ್ಬೊಕ್ಕ ನಿಕ್ಲೆಗ್ ತೋಜಾವೆ ಡ್ರೆಸ್ ಲ ಫುಲ್ಲು ಟಾಪ್ ಏನು ಮಾಮಿ ತುಲೆ ಉಚ್ಚೆಗ್ ಕೋಡೆ ಬಾಯಿ ಉಂದುಗೆ ಏನೇ ಮುಳ್ಳು ತಾಕುದುಂಡ್ಗೆ ಮೀನ್ದ ತೂಪಿನರು ಎಂಡನ್ಪಿನ ಒಂದು ಒಂಜಿದಿಲ್ಲ ಬೊಕದ್ರ ಅಡ್ಡುಕೊನ ಬುಡ್ಲ ಅಂತ ಯಾನು ಒಲು ಬುಡ್ಪಿನ ಅವಲಾರು ನೋಡು ಪೂಜೆ ಸೋನುಂಡು ದಿನೋಲ ರಡ್ಡು ಬದನೆ ಉಂಡು ಅಲ್ಲು ಗಿಡುಟು ಕೊಯ್ಯೊಂದು ಬರ್ಕ ಮತ್ತು ಬದನೆಗೆ ನೀರು ಮೈಪುನ ಸಂತೆ ಅಂಚದ ಅವು ರಡ್ಡು ಪೂಪತಿನ ಒರಿದುಂಡು ಕೊಯ್ಕಾವೆನ್ ರಡ್ಡು ಎಲ್ಲೆ ಕೈಪುಗ್ಲಕ ತರಕಾರಿ ಆವಡಾಪುನ ಅಂಚದು ಕೊಯ್ಯೊಂದು ಬರ್ಕ ಅಲ್ಲೇ ಮೂಲುಂಡು ಬದನೆ ಕೊಯ್ಪೆ ಮುಳ್ಳುಂಡಾಯ್ತು ಮೆಲ್ಲಡು ಕೊಯ್ಯೊನ್ ಮೈ ಅಲ್ಲೇ ಕುಡೊಂಜಿ ಮೂಲುಂಡು ದೆಂಬುಂಡತೆ ಮಸ್ತ್ ದೆಂಪು ಕೈಕೂಲು ಒಂಥರ ಬಾಡ್ ಪೋತಿಲಕ ಆತುಂಡು ಕೊಯ್ಕ ರಡ್ಡೆನ್ನ ಹೂ ಪೂರ ಪೋತುಂಡು ನೀರು ಸರಿ ಮೈತುಂಡ ನೆಟ ಆವು ಅಂಡ ನೀರು ಏನಕ್ಕಂದು ಪೂರ ಕಂತ ಮೈಪುಂಡು ಬಂಗಾಪುಂಡು ಅಂಚ ದೊಡ್ಡ ಮುಜಿ ಮುಡಿ ಉಂಡು ರಡ್ಡು ಕೊಯ್ಯೆ ಎಲ್ಲೆ ಕೈಪುಗೆ ಉಂಡು ಬೊಕ ತುಲೆ ಬಸಳೆ ಪೂರ ವೇಸ್ಟ್ ಅಂಡ್ ಬಸಳೆ ಮಂಜುಳ ಆತುಂಡು ಇದಕ್ಕೆ ನೀರು ಯಾವುಜಿ ಕಂತ ಮೈತಿನ ಮುಂಚಿ ತೈಪುಂಡು ಪೂರ ಹಲಂಡು ಸೆಕೆಕ್ ಅಮರ್ಲಾತುಂಡು ನಿಕ್ಲೆ ನಾನು ತೆಲೆ ಅವ್ಲು ಪೋಂದುಲ್ಲೆ ಪೋದಾಂಡು ಯಾನಿ ನಿಕಲೆ ಬೊಂಡಸ ಮೀನುದ ಗೀ ರೋಸ್ಟ್ ಮಲ್ತು ತೋಜಾವೆ ಮಸ್ತ್ ಎಡ್ಡೆ ಟೇಸ್ಟ್ ಆಪುಂಡು ವರ ನಿಕುಲ್ಲ ಟ್ರೈ ಮಲ್ತುಲೆ ಎಂಚ ಮಲ್ಪುಂಡು ಪನ್ಪನ್ಪೆನ್ ಯಾನು 1 kg ತತ್ ಬೊಂಡಸ ಮೀನಿಗೆ ತೊಂದೆ నేను ಕ್ಲೀನ್ ಮಲ್ಪುನ ಮೇಯ್ನ್ ಕ್ಲೀನ್ ಮಲ್ಪನಗ ಮಸ್ತ್ ಎಡ್ಡೆಡ್ ಕ್ಲೀನ್ ಮಲ್ಪೊಡುಂದು ಕೆಲವೊಂದು ಎಂಚ ಉಂಡು ತುಲೆ ಕೆಲವರೊಂದು ತಿನ್ಪುಜರ ಅಂಡ ನೆತ್ತ ಹೊರ ಟೇಸ್ಟ್ ತುಯ್ಯರು ನಡಬಕ್ಕೆ ಎದ್ದಗಲ ತಿನ್ನುವರು ಅಂಡ ಕ್ಲೀನ್ ಮಲ್ಪರ ಒಂಚೂರು ಟೈಮ್ ತಗೊಂಡಾತೆ ಎನ್ನಿಕೆಲೆಗೆ ಒಂಚಿ ಮೀನು ತೋಜ ಒಂದುಲ್ಲೆ ತುಲೆ ಎಂಚ ಉಪ್ಪುಂಡು ಬಂದು
ಲೆಕ್ಕ ಬೀತ ಲೆಕ್ಕಲ್ಲ ತೋಜುಂಡು. ಒಂದೇನು ಪೂರ ಕ್ಲೀನ್ ಮಲ್ಪುಡು ಲಾಯ್ಕ್ ಅದು ಕ್ಲೀನ್ ಮಲ್ತಿಗೆ ಎತ್ತಿ ಬೊಕ್ಕ ಒಂದೇನು ಕಟ್ ಮಲ್ಪರೆಗ್ ಐಡ್ ದುಂಬುಂತೂವರೆ ನರಕ ತೋಜುಂಡು ನಮಕ್. ಫಸ್ಟ್ ಇಂಚ ಪೂರ ಕಟ್ ಮಲ್ಪುಡು. ಒಂಜಿನಿಗೆಲ್ಲ ರಡ್ಡ್ ಮೀನು ತೋಜವೆ ಸರೀಟ್ ಎಂಚ ಕ್ಲೀನ್ ಮಲ್ಪುನು ಬಂದು ಆಯ್ತು ಮಿತ್ತಡಿತ್ತಿನ ಒಂದು ಪೂರ ಚುಲಿ ದೆಪ್ಪೊಡು ಲಾಸ್ಟ್ ವೈಟ್ ಆನ ಮುಟ್ಟದಿ ಒಂದು ಪೂರ ಕ್ಲೀನ್ ಮಲ್ತದ್ದು ಗೆಪ್ಪೊಡು. ಎಂಚ ಕ್ಲೀನ್ ಆವಡು ಚೂರು ಒರಿದಿತ್ತುಂಡಲ್ಲ ಲಾಯ್ಕ್ ಮಲ್ತು ಕ್ಲೀನ್ ಮಲ್ತು ಗೆಪ್ಪುಲೆ. ಒಂಜಿ ಮಲ್ತು ತೋಜಾಯನ ಐತೆ ನೆಕ್ಸ್ಟ್ ಕುಡೊಂಜಿ ತೋಜಾವನಿ ಕಲೆಗ ಒಯ್ತದ ಗೆಪ್ಪನಗ ರಪ್ಪ ಗೆಪ್ಪರೆ ಬರ್ಪುಂಡು. ಗೆಪ್ಪೊಡು ಬೊಕ್ಕೊಂಜಿ ಐತೆ ಉಲ್ಲೆಡ್ ಒಂಜಿ ಕಡ್ಡಿದ ಲೆಕ್ಕ ಎಪ್ಪುಂಡು ಟ್ರಾನ್ಸ್ಪರೆಂಟ್ ದ ಇಂಚ ನಮ್ಮ ಕೊರೋನಾ ಟೈಮ್ ಉಂಡು ಮುಕ್ಕುಗು ಕೊರೋನಾ ಟೆಸ್ಟ್ ಮಲ್ಪನಾಗ ಪೂರ ಪಾಡೊತ್ತಿರೋದು ಅಂಚುಂಡು ತೂವರೆಗೆ. ಒಂದು ಪಿಂಕ್ ಕಲರ್ ಇತ್ತಿನ ಪೂರ ಎಪ್ಪುಡು ಮಿತ್ತದ ಸ್ಕಿನ್. ಅದೇ ಮುಜಿನಾಲ್ ಮೀನು ಕರೆಕ್ಟ್ ಆದ ನಿಕಲಿಗೆ ಮಲ್ತು ತೋಜಾಯ ಕನ್ಫ್ಯೂಸ್ ಆರ ಬಲ್ಲಿ ಬಂದು ಪೂರ ಮೀನ್ಲೆನ್ನ ಮಲ್ತು ದಾಂಡು ಇನ್ನೇನ ಕಟ್ ಮಲ್ಪೊಡಿತ್ತು ಇಂಕ ಎಂಚ ಕಟ್ ಮಲ್ಪುಂದು ತೋಜಾವೇನ ಎಂಚ ಚಾಕುಡ್ ಕಟ್ ಮಲ್ಪಾಡೋಡು ಒಂಥರ ರಿಂಗ್ ರಿಂಗ್ ಟೈಪ್ ಹಾಪುಂಡು ಬೊಕ್ಕ ಬೇಯನಾಗ ಕಡಕ್ ಹಾಪುಂಡು ಪೂರ ಮೀನನ್ನ ಇಂಚನೆ ಕಟ್ ಮಲ್ತನ್ವೇನ ಪೂರ ಮೀನು ಕಟ್ ಮಲ್ತದ್ದು ದಿಯೆ ಇತ್ತೆ ನೆಕ್ ಮಸಾಲ ರೆಡಿ ಮಲ್ಪೆ ಫಸ್ಟ್ ಒಂಜಿ ತೋಪುಡು ಅಂತೆ ಬೆಚ್ಚ ನೀರು ತಿದ್ದೇನೆ ಏನು ಗೀ ರೋಸ್ಟ್ ಮಲ್ತೊಂದುಲ್ಲೆ ಅಂಚಾದ್ ಒಂದಕ್ಕೆ ಮಸಾಲೊಗು ಮುಂಚಿ ಏನು ಬೆಚ್ಚ ನೀರಿಗೆ ಪಾಡೊಂದುಲ್ಲೆ ಏತ್ ಕಾರೋಗ್ ಬೋಡು ಅದು ಮುಂಚಿ ಪಾಡೊಂಡು ಏನು ಬ್ಯಾಡ್ಗೆ ಮುಂಚಿಗೆ ತೊಂದೆ ಅಂಚದಂತೆ ಜಾಸ್ತಿ ಪಾಡೊಂದೆ ಸರಿ ಅದೊಂದು ಬೊದುಲೋಡು ಮುಂಚಿದ ಕಲರ್ಲ ಎಡ್ಡೆ ಬರ್ಪುಂಡು ಅಂಚನೆ ಒಂಚೂರು ಬಾಣಲೆಗೆ ಒಂಜಿ ಅರ್ಧ ಸ್ಪೂನ್ ದಾತ್ ನೆಯ್ ಪಾಡೊಂದೆ ಯಾಕಿತ್ತೆ ಧನಿಯಾ ಪಾಡುವೆ 1 ಟೀ ಸ್ಪೂನ್ ದಾತ್ ಚೂರು ಮೆತ್ತೆ ಚೂರು ಎಡ್ಡೆ ಮುಂಚೊಂತೆ ಪದ್ರಾಡು ಚಕ್ಕೆ ಲವಂಗ ಏಲಕ್ಕಿ ಚೂರು ನನಗೆಲ್ಲ ಇಷ್ಟ ಇಜ್ಜಿಡ ಪಾಡೋಡು ಎಡ್ಡೆ ಕಮ್ಮಿ ನಡ್ಕೊಂಡು ಪಾಡ್ತೀನಿ ಜೀರಿಗೆ ಚೂರು ಓಮ ಒಂದು ಈತೇನು ರೋಸ್ಟ್ ಮಲ್ಪುಡು ಗೀ ರೋಸ್ಟ್ ಮಲ್ಪುನ ಒಂಚೂರು ಗೀತ ಸ್ಮೆಲ್ ಜಾಸ್ತಿ ಬೋರ್ಡ್ ಹಾಪುಂಡು ಅಂಚದೇನು ಗೀತೆ ಒಂದೇನು ರೋಸ್ಟ್ ಮಲ್ತೊಂದುಲ್ಲೆ ಮಸಾಲನು ಮಸ್ತ್ ಎಡ್ಡೆ ಟೇಸ್ಟ್ ಹಾಪುಂಡು ಒಂದೇನು ಹೊರ ಟ್ರೈ ಮಲ್ತೂಲೆ ನಿಕ್ಕುಲು ಒಂದು ರೋಸ್ಟ್ ಆತುಂಡು ಗ್ಯಾಸ್ ಆಫ್ ಮಲ್ದೇನು ಒಂಜಿ ಮಿಕ್ಸಿ ಜಾರ್ಗೆ ಒಂದು ಪೂರ ರೋಸ್ಟ್ ಆತಿನ ಮಸಾಲನ್ ಪಾಡೊಂದುಲ್ಲೆ ಮಸ್ತ್ ಕಮ್ಮೆನೆ ಬರ್ಪುಂಡು ಗೀಟ್ ರೋಸ್ಟ್ ಮಲ್ದಿನ ಚೂರು ಪುಳಿ ಪಾಡೊಂಡೇನು ಬೊಕ್ಕ ಇತ್ತೆ ಮುಂಚಿ ಬೆಚ್ಚ ನೀರು ನೆನೆತ್ತಿತ್ತೆ ಅವೆನ್ನೆಕ್ ಪಾಡುವೇನು ಪೂರ ಪಾಡ್ದಿಗೆ ತಂದೆ ನಾನು ಎಡ್ಡೆಡೆ ಗ್ರೈಂಡ್ ಮಲ್ತೇನಿತ್ತೆ ಅಂಚನೆ ಅವೇ ಬಣ್ಣಲೆಗೆ ಒಂತೆ ನೀರು ಪಾಡ್ದಿದ್ದೆ ನೀರಿಗೆ ಚೂರು ಮಂಜಲ್ದ ಪುಡಿ ಒಂದು ಬಂಡಸ ಮೀನನ್ನು ಏನು ಚೂರು ಬಾಯ್ಲ್ ಮಲ್ಪ ಅದಕ್ಕೋಸ್ಕರ ನೀರು ಪಾಡ್ದಿದ್ದೀನಿ ಕೊಂಚ ರುಚಿಗೆ ಬೋಡನದು ಉಪ್ಪು ಒಂದು ರೆಡ್ ಪಾಡ್ತಾ ಇರ್ಬೇಕ ನೀರು ತರಿಟ್ಟು ಕುದಿ ಬರೋಡು ಕುದಿ ಬತ್ತಿ ಬಕ್ಕ ಒಂದು ಮೀನು ಪಾಡೋಡು
ಮೀನು ನೀರಿಗೆ ಬೂರಿ ಸತ್ತಿಗೆ ತುಲೆ ಬೇಯೊಂದು ಬನ್ನಗ ಅಡೆಗೆ ಒಂದೆತ ಶೇಪ್ ಬರ್ಪುಂಡು ಒಂಜಿ ರಿಂಗ್ ಟೈಪ್ ಆಪುಂಡು ಬೊಕೊಂತೆ ಕಡಕ್ ಆಪುಂಡು ಒಂಥರ ಒಂಜಿ ರಬ್ಬರ್ ಟೈಪ್ ಉಂಡು ಇಪ್ಪುಂಡು ಬೊಕೊಂಥರ ಸಾಫ್ಟ್ ಆಪುಂಡು ಬೇಯ್ತಾಯಿ ಬೊಕ್ಕ ಮಸ್ತ್ ಸಾಫ್ಟ್ ಆಪುಜಿ ಮೆಂಚ ಬೇಯ್ದನುಂದು ಒರ ಒಂಚೂರು ಸರಿಟ್ ಬಾಯ್ಲ್ ಆವರೆ ಬುಡ್ಕನ ಮುಂದಿನ ಐಡ್ ಬೊಕ್ಕ ನೆತ್ತ ನೀರು ಅರ್ಪೋಡು ಸರಿ ಬಾಯ್ಲ್ ಆಯ್ ಬೊಕ್ಕ ಮಂಚಲ್ದ ಪೊಡಿ ಪಾಡ್ನೆ ತಸ್ರ ಅದು ಕಲರ್ಲ ನೆತ್ತಲ ಆಯ್ಕೆ ಬೋಯ್ತುಂಡು ಗ್ಯಾಸ್ ಆಫ್ ಮಲ್ಪೇನು ಇತ್ತು ಒಂಚಿ ಪಾಚನಗು ಒಂಜಿ 2 ಸ್ಪೂನ್ ದತ್ತು ನೆಯ್ಯಿ ಪಾಡೊಂದೇನು ನೆಯ್ಯಿ ಒಂಚೂರು ಮೆಲ್ಟ್ ಆವಡು ನೆಯ್ಯಿ ಮೆಲ್ಟ್ ಆತನ ಲಾಯ್ಕಡು ತೆನಿಗೆ ಕಟ್ ಮಲ್ತಿತ್ತಿನ ಬೆಳ್ಳುಳ್ಳಿ ಪಾಡುಂಡೆ ಚೆನ್ನಾಗಿ ಕಟ್ ಮಲ್ತಿತ್ತಿನ ಶುಂಠಿಲ ಪಾಡೊಂದುಲ್ಲೆ ಒಂದೊಂಚೂರು ನೈಟ್ ರೋಸ್ಟ್ ಆವಡು ಒಂಜಿ ಸ್ಪೆಷಲ್ ರೆಸಿಪಿ ಮಲ್ಪೊಡು ಅಂಡ ಒಂಜಿ ಸ್ಪೆಷಲ್ ಗೆಸ್ಟ್ ಬರ್ಪೇರುಂದಂಡ ಒಂದು ರೆಸಿಪಿನವರನಿಗಳು ಟ್ರೈ ಮಲ್ತದ್ದು ತೂಲೆ ತೆನಿಗೆ ಬೇರ್ಸು ಪಾಡುಂಡೆನು ಚೂರು ಕಲರ್ ಚೇಂಜ್ ಆಗ್ತಿನ ಮುಟ್ಟ ರೋಸ್ಟ್ ಮಲ್ಪಲೆಂದನ್ನು ತೆನಿಗೆ ಗ್ರೈಂಡ್ ಮಲ್ತಿತ್ತಿನ ಮಸಾಲ ಪಾಡುವೆ ಮಸಾಲದ ಕಲರ್ ಎಂಚ ಉಂಡು ತುಲೆ ನಿಗಲು ಫಸ್ಟ್ ಬೆಚ್ಚ ನೀರು ಪಾಂಡ ಮುಂಚಿದ ಕಲರ್ ಎಡ್ಡೆ ಬರ್ಪುಂಡು ಒಂತೆ ರೋಸ್ಟ್ ಮಲ್ಪು ಕನೆಕ್ಟ್ ಇತ್ತನಕ್ಕೆ ಒಂತೆ ನೀರು ಪಾಡೊಂದುಲ್ಲೆ ನೀರು ಪಾಡ್ದು ಸರಿ ಮಿಕ್ಸ್ ಮಲ್ಪೆ ಡೈರೆಕ್ಟ್ ಮಸಾಲೆನೆ ನಮ್ಮ ಫ್ರೈ ಮಲ್ತಂದಂಡ ನೆತ್ತ ಕಲರ್ಲ ಚೇಂಜ್ ಆಪುಂಡು ಬೊಕ ಟೇಸ್ಟ್ಲ ಒಂಚೂರು ಚೇಂಜ್ ಆಪುಂಡು ಒಂಚೂರು ನೀರು ಪಾಡೋಡು ನೀರು ಪಾಡ್ದು ಡ್ರೈ ಮಲ್ಪೊಡು ರೋಸ್ಟ್ ಮಲ್ಪೊಡು ಗೀಟ್ ಲಾಯ್ಕಡು ಒಂಜೊಂಜೇ ಸ್ಪೂನ್ ಗೀ ಪಾಡೊಂದಿಪ್ಪೊಡು ನಿಕ್ ಒಂದು ಕುದಿ ಬರೊಂದುಂಡು ತುಲೆ ಕೈ ಚೂರು ತಿರ್ಗೊಂದಿಪ್ಪಲ ದಾಯ್ಕ್ ಪಂಡ ಇಜ್ಜಿನೊಂದು ಮಸಾಲ ರಟ್ಟುಂಡು ಐಕ ಅದು ಚಿನ್ನ ಒಂಚೂರು ಡಕ್ಕನ್ಲ ದಿಯೋಲಿ ಬಾಯಿ ಮುಚ್ಚಿದ್ಲ ಬುಡಲಿಂದನು ಮಸ್ತ್ ಎಡ್ಡೆ ಟೇಸ್ಟ್ ಆಪುಂಡು ಮೀನು ಮಾತ್ರ ಲಾಯ್ಕ್ ತಿಕ್ಕೊಡೋದು ಭಾರಿ ಎಡ್ಡೆ ಟೇಸ್ಟ್ ಆಪುಂಡು ಇಲ್ಲಿ ಒಂಜಿ ಸ್ಪೂನು ಗೀ ಕುಡೋರ ಪಾಡೊಂದುಲ್ಲೇನು ಚೂರು ಉಪ್ಪು ಪಾಡುವೆ ಅನ್ನಕ್ಕೆ ದಾಯಕ್ ಪಂಡ ಮಸಾಲೆಗೆ ಉಪ್ಪು ಪಾಡ್ದಿಚ್ಚಿ ಮೀನಿಗೆ ಒಂಚೂರು ಉಪ್ಪು ಪಾಡ್ದೆ ಬೊಕ್ಕ ತೂದು ನಿಕ್ಕುಲು ಎದ್ದಿಸ್ ಆತಂಡ ಮೀನಿಗೆ ಉಪ್ಪು పొడిచందండ ಪಾಡೊಂದಿಚ್ಚಿತ್ತು ಒಂಚೂರು ಮೀನಿದೆಲ್ಲ ಉಪ್ಪು ಚೆಕ್ ಮಲ್ತು ತೂಲೆ ನಿಕ್ಕುಲು ಇತ್ತ ನಮ್ಮ ಬಾಯ್ಲ್ ಮಲ್ತಿತ್ತಿನ ಮೀನಿಗೆ ಪಾಡೋಡು ನೆತ್ತ ಕಲರ್ಲ ಅರೇಪ್ದ ಕಲರ್ಲ ಎತ್ತು ಶೋಕುಂಡು ತುಲೆ ಎಡ್ಡೆ ಟೇಸ್ಟ್ಲ ಹಾಪುಂಡು ಗೀ ರೋಸ್ಟ್ ಮಲ್ತಿನ ಒಂದೊಂದ್ಸರಿ ಮಿಕ್ಸ್ ಮಲ್ಪುಗ ಮಸಾಲ ಒಂತೆ ಡ್ರೈ ಆನ ಮುಟ ನೆಟ್ಟೆ ಇಂಚನ ಮಿಕ್ಸ್ ಮಲ್ತುಂದು ಇಪ್ಪೊಡಪುಂಡು ಒಂದು ಸರಿಯಾದ ಖಾರ ಉಪ್ಪು ಪೂರ ಮಸಾಲ ಒಯ್ತು ನೋಡು ಮೀನು ಐತೆ ಡ್ರೈ ಆತನ್ ತುಲೆ ರೆಡಿ ಆನ್ ಬತ್ತುಂಡು ಮತ್ತೆ ಕುಡಂಜಿ ಸ್ಪೂನ್ ಅನ್ನಕ್ಕೆ ನೆಯ್ಯಿ ಪಾಡೊಂದುಲ್ಲೆ ಗೀ ಪಾಡೊಂದುಲ್ಲೆ ಮಸ್ತ್ ಎಡ್ಡೆ ಟೇಸ್ಟ್ ಆಪುಂಡು ವರನಿಕ್ಕುಲು ಟ್ರೈ ಮಲ್ತೂಲೆ ಇರ್ಲೊಂಜಿ ಪಂಡತೆನ್ ಸ್ಪೆಷಲ್ ಗೆಸ್ಟ್ ನಾರ್ಮಲ್ ಗೆಸ್ಟಿಗೆ ಲಾಪುಂಡು ಅಂಚತ್ತು ಸ್ಪೆಷಲ್ ಗೆಸ್ಟಿಗೆ ಮಲ್ಪೊಡು ಬಂದು ನಂದು ಗೀ ರೋಸ್ಟ್ ತುಲೆ ಐತೆ ರೆಡಿ ಆಂಡ್ ನಾನು ನಿನ್ನೆ ಸರ್ವ್ ಮಲ್ತೊಂದುಲ್ಲೆ ಒಂಜಿ ಬಾರೆ ದಿರೆಕ್ ಪಾಡೊಂದುಲ್ಲೆನು ಎತ್ತು ಶೋಕಾತುಂತುಲೆ ಒಂದು ಮಸಾಲ ನೆಟ್ಟೆ
ಪಂಡ ಮೀನಿಗೆ ಪತ್ತುದುಂಡು ಮಸ್ತ್ ಅದು ನೀರು ಆದಿಜ್ಜಿ ಇಂಚ ಕನ್ಸಿಸ್ಟೆನ್ಸಿ ಬನ್ನ ಮುಟ ನಿಕ್ಲು ಒಂದೆನ್ ರೋಸ್ಟ್ ಮಲ್ಪೊಡು ಗೀಟ್ ಎಡ್ಡೆ ಟೇಸ್ಟ್ ಆಪುಂಡು ಒರ ಒಂದೆನ್ ಟ್ರೈ ಮಲ್ಪಲೆ ಬೊಕ ಒಂದು ರೆಸಿಪಿ ನಿಕಲ್ಗೆ ಇಷ್ಟ ಅಂಡ ಒಂಜಿ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಬೊಕ ಶೇರ್ಲ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಂದಕ್ಲು ಸಬ್ಸ್ಕ್ರೈಬ್ ಮಲ್ಪಲೆ. ಓಕೆ ಬಾಯ್.